ನಮಸ್ತೆ ಮಾತೇರಿಗ್ಲ ಇನಿ ಒಂಜಿ ತುಳುನಾಡ್ದ ಪೊಂಜೋಕ್ಲೆಗ್ ಯೂಸ್ ಆಪಿನಂಚಿನ ಸಿಗರ್ ಮಲ್ತೊಂದುಲ್ಲೆ ಯಾನ್ ಮದ್ಮೆಗ್ ದಿನ ಇವಾಗ ಪಾಡ್ನಂಚಿನ ಫೇಸ್ ಪ್ಯಾಕ್ ಅವು ಹಳದಿಡ್ ಮಲ್ಪೇರು ಪನ್ನ ಹಲ್ದಿದ ಫೇಸ್ ಪ್ಯಾಕ್ ಐಕ್ಕಿತೆ ಇಂಗ್ರೀಡಿಯೆಂಟ್ಸ್ ನಿಕುಲು ಒಂದು ಹಲ್ದಿ ಡ್ರೈ ಆತಿನಗೆ ತೊನೋಡು ಒರಿಜಿನಲ್ ಕೊಂಬು ಅವು ಬೋರ್ಡ್ ಐಕ್ ಐಟ್ ಅವೇನು ಒಂಜಿ ದಿನ ನೀರಡು ಸೋಕ್ ಮಲ್ತದಿ ಓಡು ಇಡೀ ಸೋಕ್ ಮಲ್ತದಿ ಇಂಡ ಇಂಚ ಆಪುಂಡು ಮೆದು ಆಪುಂಡು ತುಲಿ ಇಂಚ ಇಡೀ ದಿನ ನಿಕುಲು ಸೋಕ್ ಮಲ್ತದಿ ಇಂಡ ಹಳದಿ ಈತ್ ಸ್ಮೂತ್ ಆಪುಂಡು ಸಿಗರ್ ಪಾಡ್ನ ದಾಯ ವಿಶೇಷ ಪನ್ನಾಗ ಸ್ಕಿನ್ಗೆ ಗ್ಲೋ ಬರ್ರೇಗ್ ಮೋನೆಗ್ ಪೊಂಜೋಕುಲೆಗ್ ಐತ ಬೊಕ್ಕ ಒಂದು ನರಿಶ್ಮೆಂಟ್ ಕೊರ್ರೆಗ್ ಕೊಕೊನಟ್ ಇಡೀ ತಾರ ಏನು ಪಿರಿಯದ ದಿವೊಂದೆ ನೆತ್ತ ಪೇರ್ ದೆಪ್ಪರೆ ಉಂಡು ಬೊಕ್ಕ ಪಜ್ಜಿ ಕೊಂಬುದ ಮಲ್ಪೊಲಿ ಅಂದ ನಿಗುಲು ಕೇನರ್ ಪಜ್ಜಿ ಕೊಂಬುದ ಮಲ್ಪರೆ ಬಲ್ಲಿ ದಾಯ ಪನ್ನಾಗ ಪಜ್ಜಿ ಕೊಂಬು ಮಣ್ಣದಡಿ ಟುಪ್ಪುಂಡು ಆ ಮಣ್ಣು ಮಸ್ತ್ ಜರ್ಮ್ಸ್ ಉಪ್ಪುಂಡು ಆ ಜಮ್ಸ್ ಮತ್ತು ಬೊಕ್ಕ ಮೋನೆಡ್ ಪೋದು ಇರಿಟೇಟ್ ಮಲ್ಪುಂಡು ಕಿರ್ಮುಂಡು ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಒಂದೇನು ಪ್ಯೂರಿಫೈ ಮಲ್ತದ ಕೊಂಬು ಬೆಚ್ಚ ಕೊದ್ದೆದು ಒಂದೇನು ಬೆಚ್ಚ ನೀರುಡು ಬಾಯ್ಲ್ ಮಲ್ತದ ಉಪ್ಪೇರು ಅಂಚಾದ ಒಂದು ಬಾಯ್ಲ್ ಮಲ್ದಿನ ಅಂಚಿನ ಕೊಂಬು ಪ್ಯೂರ್ ಕೊಂಬೊಂದು ಬೊಕ್ಕ ಒಂದೇನು ಯಾಪ ಪಾಡೋಡು ಏನ ಪಾಡೋಡು ಪಂದ್ಯಾನ ಒಂದೇನು ಮಲ್ಪನಾಗ ಪಂಡ್ಪೆ ಬೊಕ್ಕ ನಿಗಲಿಗೆ ಸೌತ್ ಇಂಡಿಯನ್ ಬ್ಯೂಟಿದ ಬಗ್ಗೆ ಗೊತ್ತುಂಡು ತುಳುತ್ತಾಗುಲು ಬಾಲಿವುಡ್ ಮುಟ್ಟಲ ಫೇಮಸ್ ಉಲ್ಲೇರು ಬ್ಯೂಟಿದ ಬಗ್ಗೆ ಪಂಡ್ರೆ ಪೋಂಡ ಹೀರೋಯಿನ್ಸ್ ಮತ್ತು ನೀನು ಎಂಚ ಸಿಗರ್ ಮಲ್ಪುನು ಬೊಕ್ಕ ಎಂಚ ಪಾಡ್ನು ನೆಟ್ ಏನ ಪೂರ ಬೆನಿಫಿಟ್ ಉಂಡು ಮದ್ಮಲೆಗ್ ಪೊಣ್ಣಗ್ ಯಾನಿಗಲೆಗ್ ಪನ್ಪೆ ಸ್ಕಿನ್ಗೆ ಏನು ಹಾಕೊಂಡು ನರಿಶ್ಮೆಂಟ್ ಕೊರ್ಪುಂಡು ಗ್ಲೋ ಕೊರ್ಪುಂಡು ಬೊಕ್ಕ ಅವೇನು ಪಾಡ್ದು ದಂಬುಗು ಪೋರೆ ಬಲ್ಲಿ ಸ್ಕಿನ್ ಟ್ಯಾನ್ ಹಾಕೊಂಡು ಯಾಪ ಫೇಶಿಯಲ್ ಮಲ್ಪೋಲಿ ಎಂಚ ಮತ್ತು ಒಂದೇನು ಯೂಸ್ ಮಲ್ಪೋಲಿ ಎಂಚ ಸ್ಟೋರ್ ಮಲ್ಪೋಲಿ ಎಂದು ಪನ್ಪೆ ಯಾನು ಇತ್ತೆ ಯಾನು ಒಂದು ಜ್ಯೂಸರ್ಡ್ ತಾರ ಕೆಜಿ ಕೊಂಬುಗು ಮಂಜೋಲ್ದ ಕೊಂಬುಗು ಒಂಜಿ ಇಡೀ ತಾರೈನ ಯಾನು ದಪ್ಪ ಪೇರು ಬೋರ್ಡ್ ನಂಗೆ ತಿಕ್ಕ ಓಡ್ ಪೇರು ಯಾನು ಗೆತ್ತದಿತ್ತೆ ಒಂದೇನು ಅಮ್ಮ ಪಂತಿನ ಮೆಥಡ್ ಅಮ್ಮ ಮಲ್ತೊಂದಿತ್ತೇರು ಅಮ್ಮ ಗೊತ್ತುಂಡೊಂದು ಅಂಚಾದವ್ರ ಪಂತಿನ ಇಡೀ ಒಂಜಿ ಮಲ್ಲ ಲೋಟೆಡ್ ಒಂಜಿ ಅರ್ಧ ಲೀಟರ್ದ ಲೋಟೆಡ್ ನೀರು ಪಾಡಿಯ ನಿತ್ತೆ ತಿಕ್ ಮಿಲ್ಕ್ ಗೆಪ್ಪುಗ ನಮ್ಮ ದಪ್ಪ ಪೇರು ಗೆಪ್ಪುಗ ಗೆತ್ತಾಯಿನೇ ತೋಜವೆ ಅರ್ಧ ಲೀಟರ್ ನೀರು ಒಂಜಿ ಇಡಿ ತಾರೈ ಉಂದೆತ್ತೈತೆ ನಮ್ಮ ದಪ್ಪ ಪೇರ್ ಕೆಪ್ಪೋಡು ಮತ್ತೆ ದಪ್ಪ ಪೇರಾಂಡ್ ನಾನೇ ದೀತಿನ ಕೊಂಬುನು ಇತ್ತೆ ಒಂಜಿ ಚಟ್ನಿದ ಮಿಕ್ಸಿ ಜಾರಡ್ ಸಣ್ಣ ಕಡೆ ಓಡು ತಾರೆದ ಪೇರು ಪಾಡ್ದು ಚುಚೂರೆ ಪಾಡ್ದು ಸಣ್ಣ ಕಡೆ ಓಡು ಚಟ್ನಿದ ಮಿಕ್ಸಿ ಜಾರ್ನ ಸಮ ಬೆಚ್ಚ ದಿಕ್ಕೊಂದು ನುಂಗಾಲೆ ಖಾರ ಇಪ್ಪರೆ ಬಲ್ಲಿ ಖಾರ ಇತ್ತಂಡ ಬೊಕ್ಕ ಮೋನೆ ಮತ್ತು ಖಾರ ಹಾಕೊಂಡು ಲಾಯ್ಕ್ ಕ್ಲೀನ್ ಇತ್ತಿನ ಚಟ್ನಿ ಜಾರು ಗೆತ್ತೊಂದು ಸಣ್ಣ ಕಡೆಗ ನಮ್ಮ ಈ ಕೊಂಬುನಿ ಸೇನಕ್ಕೆ ಪಾಡ್ದು ಪೂರ ಪಾಡುವೆ ಪೂರ ತಾರೆದ ಪೇರು ಪಾಡ್ಲೆ ಚೂರು ಈತೆ ಸಣ್ಣ ಕಡೆದಾಯಿನೇ ತೋಜವೆ ಐಕೆ ಸೋಕ್ ಮಲ್ತದಿ ಓಡು ಇಜಂಡ ಸೋಕ್ ಮಲ್ದ ಜಿಡ ಸಪೋಸ್ ಒಂದು ಇಂಚ ಬ್ರೇಕ್ ಆವಡು ಇಂಚ ಆವಡು ಸೋಕ್ ಮಲ್ದ ಜಿಡ ಅಂಚ ಹಾಪುಜಿ ಗಟ್ಟಿ ಉಪ್ಪುಂಡು ಮಿಕ್ಸಿದ ಬ್ಲೇಡ್ ಕಟ್ ಹಾಪುಂಡು ಸರಿ ಆತಂಡು ನಾನೊಂತೆನೆಕ್ ಪೇರ್ ಪಾಡ್ದು ಒಂತೆಂತೆ ಪೇರ್ ಪಾಡ್ಲಿ ಜಿಂಡು ಚಟ್ನಿದ ಜಾರಡ ರಟ್ಟುಂಡು ಒಂತೆಂತೆ ಪೇರ್ ಪಾಡ್ದು ಒಂದೆಂತೆ ಕಡೆ ಓಡು ಸಣ್ಣ ಓಡು ಇಡ್ಬೇಕ ತೋಜ ಸಣ್ಣ ಪಣ ಒಂತೆಂತೆ ಪೇರ್ ಪಾಡ್ದು ಕಡೆ ತರಿ ಆಡಲ ಮಲ್ಲೆಜ್ಜಿ ಪನ ಈತ ಸಣ್ಣ ಓಡು ಮೋನೆ ಪತ್ತು ಲೆಕ್ಕ ಇಪ್ಪೋಡು ಒಂದು ಬಕ ಮಿಕ್ಸಿದ ಬ್ಲೇಡ್ ಅಂತ ಗಟ್ಟಿ ಇಪ್ಪೋಡು ಕಡೆವರೆಗೂ ತೇನಿತೆ ಆನು ದೆತ್ತೋನ್ವೆ ನೆಕ್ ಮತ್ತೆ ಒಂದೇ ತಾರದ ಪೇರೋಡು ಒಂಚೂರು ಒಂದೇನು ದೆಕ್ಕೊನ್ಲೆ ಈ ಮುಚ್ಚಳ ಮತ್ತೆ ಇಂಚ ದೆಕ್ಕೊನ್ಲೆ ಒಂದು ನೆಕ್ ಪಾಡ್ಲೆ ಆಯ್ತಾ ಬೊಕ್ಕ ಈ ಹಳದಿದ ಒಂದೇನಲ್ಲ ನೆಕ್ ಪಾಡೋಡು ಕೈಟಿತ್ತಿನಲ್ಲ ಪೂರ ಇಂಚ ಮಲ್ತೊಂಡ್ಲೆ ಇಂಚ ತಿರ್ಗದು ಪೇರ್ಗೆ ದಿನಲ್ಲ ಹತ್ತಾಂಡು ಈ ಕನ್ಸಿಸ್ಟೆನ್ಸಿಲ ಹತ್ತು ಬತ್ತಡಿತ್ತೆ ಒಂದೇನು ಕುಂದವರೆದಿ ಓಡು ಒಂದೇನು ಸರಿ ಕೊದ್ದೆ ಓಡು ಗುಳು ಅವಡೊಂದು ಬಬಲ್ಸ್ ಬರ್ಪುಂಡು ಸಮ ಕುಂದ ಕೊದ್ದೆ ಓಡು ಬೊಕ ಒಂದು ಯಾಪ ಪಾಡ್ನು ಪನ್ನಾಗ ಒಂದು ಮದ್ಮೆಗೆ ಒಂಜಿ ತಿಂಗಳು ಉಪ್ಪನ್ನಾಗ ಸ್ಟಾರ್ಟ್ ಮಲ್ಪೋಡು ಫ್ರಿಜ್ ಸ್ಟೋರ್ ಮಲ್ತದೀಲೆ ಬೊಕ್ಕ ಸಣ್ಣ ಕಡೆಲೆ ಒಂಜಿ ತಿಂಗಳು ಉಪ್ಪನಾಗ ಪಾಡ ಸ್ಟಾರ್ಟ್ ಮಲ್ತದು ನಿಕ್ಕುಲು ರಾತ್ರಿಗೆಲ್ಲ ಅಂಚೆನೆ ರಾತ್ರಿ ಪಾಡೋಡು ಪಗೆಲ್ಲ ನಮ್ಮ ಪಿದೈ ಪೋಪ ಶಾಪಿಂಗ್ ಪೂರ ಆದಿಪ್ಪೋಡು ಬೊಕ್ಕ ದೊಂಬು ಪೋಣ ಟ್ಯಾನ್ ಹಾಪೋಡು ಸ್ಕಿನ್
ಐತ ಬೊಕ್ಕ ನಿಕ್ಕುಲು ಫೇಶಿಯಲ್ ಮಲ್ಪುನ 5 ದಿನ ದೊಂಬುಂದೇನು ಪಾಡ್ನ ಮುಗಿಪೋಡು ಒಂದು ಪಾಡ್ದ ಇವಾಗ ಫೇಶಿಯಲ್ ಮಲ್ಪರ ಇಜ್ಜಿ ಬೊಕ್ಕ ದೊಂಬು ಪೋಂಡ ಫುಲ್ ಕಪ್ಪಾಪ ಟ್ಯಾನ್ ಹಾಪುಡು ಐಕ್ ದೊಂಬು ಪೋಪು ಜರಡ ಮಾತ್ರ ಒಂದು ಪಾಡೋಡು ಹಲ್ದಿ ಟ್ಯಾನ್ ಮಲ್ಪೋಡು ಸ್ಕಿನ್ನನು ಸಮ ಕುಂದ ತಾರಾಯ್ದ ಪೇರ್ ಬಿಡ್ಪುಂಡು ಐಟ್ ನರಿಶ್ಮೆಂಟ್ ಕೊರ್ಪುಂಡು ಸ್ಮೂತ್ನೆಸ್ ಕೊರ್ಪುಂಡು ಗ್ಲೋ ಕೊರ್ಪುಂಡು ಸ್ಕಿನ್ಗೆ ಬೊಕ್ಕ ಕೂಲ್ ಆತಿನಾನೆ ಫ್ರಿಜ್ ಸ್ಟೋರ್ ಮಲ್ತಿನ ಪಾಂಡ ಫ್ರೀಸರ್ಡ್ ಅತ್ತು ತಿರ್ತಡೆ ತೀವೋಡು ಒಂಜಿ ಜಾರಡ್ ಪಾಡ್ದು ಏರ್ ಟೈಟೆಡ್ ಕೂಲ್ ಅದು ಮೋನೆ ಪಾಂಡಲ ಬೆಸ್ಟ್ ಉಂದು ಬೊಕ್ಕ ಕಡಲೆ ಇಟ್ಟೆಡ್ ಮೋನ್ ತೆಕ್ಕಲೆ ಐತ ಬೊಕ್ಕ ಒಂಚೂರು ಆಯಿಲ್ದ ಮಸಾಜ್ ಮಲ್ಪಲೆ ಡ್ರೈ ಆಪುಂಡು ಸ್ಕಿನ್ ಐಕ್ ಪಣ್ಯಾನ್ ಸಮ ಕೊದ್ಯಲೆ ಸಮ ಗುಳುಗುಳು ತಿರ್ಗದು ಒಂದು ಸಮ ಕೊದ್ಯೋಡು ಇತ್ತೆ ಮುಚ್ಚಿ ದೀಕನಮ ಒಂಚೂರು ಸಮ ಬೇಯಡವು ಬೇತಡ ಮಸ್ತ್ ದಿನ ಸ್ಟೋರ್ ಮಲ್ಪರೆ ಹಾಪುಂಡು ಇತ್ತೆ ಬಾಯಿ ಮುಚ್ಚಿದ್ದು ದೀಕನಮ ಬೇತಾಯಿನೇ ಯಾನು ತೋಜವೆ ಒಂದು ಮಿತ್ತಡು ಇಂಚ ಬಾವೆದಲೆ ಕೊಂತುದುಂಡು ಬಾಯಿಗೆ ಬೇಯ್ದಡು ಐತ ಬೊಕ್ಕ ಕಡಲೆ ಇಟ್ಟು ಬೋಡಾಣ ಒಂಚ ಚಮಚ ಪಾಡೋನ್ಲಿ ಬೊಚ್ಚಿನ ತೋಜೋಡು ಒಂದು ಬೊಕ್ಕ ತಿಕ್ನೆಸ್ ಬರ್ಪುಂಡು ನಮ್ಮ ಫ್ರಿಜ್ ಸ್ಟೋರ್ ಮಲ್ತದೀಲೆ ಒಂದೇನು ದಿನಾಲ ಪಾಡ್ಲೆ ರಾತ್ರಿ ಪಾಡ್ದು ಡ್ರೈ ಆಗಿ ಬೊಕ್ಕ ವಾಶ್ ಮಲ್ಪೋಡು ಪಗಿಯಲ್ಗೆ ಬುಡ್ಚಿ ಪಗಿಯಲ್ಗೆ ಟ್ಯಾನ್ ಹಾಕೋಡು ಫೇಸ್ ಪ್ಯಾಕ್ಲ ನಮ್ಮ ರಾತ್ರಿ ಪಾಂಡ ಬೆಸ್ಟ್ ಐತ ಬೊಕ್ಕ ಒಂದು ಇಂಚ ಆಯಿ ಬೊಕ್ಕ ಒಂದೇನು ಪಾಡ್ರೆ ಇಜ್ಜಿ ಫೇಶಿಯಲ್ ಆಯಿ ಬೊಕ್ಕ ಒಂದೇನು ಪಾಡ್ರೆನೇ ಇಜ್ಜಿ ಒಂಜಿ 2 ಚಮಚ ತಾರದೆಣ್ಣೆ ಪಾಡೋ ನೋಡು ಎಡ್ಡೆ ಹಾಕೋಡು ನರಿಶ್ಮೆಂಟ್ ಕೊರ್ಪುಂಡು ಫೇಸ್ಗೆ ಐತ ಬೊಕ್ಕ ಒಂದು ಏತೆಡ್ಡೆ ಫೇಸ್ ಪ್ಯಾಕ್ ಪಂಡ ನಿಕುಲೆ ಪನ್ವರ್ ಏರ್ಲ ಪಾಡೋನು ಒಂದು ಫೇಸ್ ಪ್ಯಾಕ್ ಅಲ್ಲ ಪಾಡ್ರೆ ಬಲ್ಲಿ ಬಂದತ್ತು ಮತ್ತೆ ಸಿಗುರು ರೆಡಿಯ ಒಂದುಂಡು ಕಮ್ಮೆನೆಲ್ಲ ಬರೋಂದುಂಡು ಈತ ತಿಕ್ಕಾಂಡು ಚಪ್ಪೆ ಆವಾಡು ಈತ ಬೆಚ್ಚಾಯಿನ ಇರವು ಒಂದು 15 ಮಿನಿಟ್ ಕೊದ್ದೆ ಯಾನು ಈತ ಬತ್ತಂಡು ಪೇರ್ ತಾರಾಯ್ದ ಪೇರ್ ಬಿತ್ತಡು ಅಲ್ಲಿ ನಾಯಿ ಕಾಪೊಂದು ಬೊಕ್ಕ ನಿಗಲಿಗೊಂದು ಬೈಂಡ್ ಒಂದು ಚಪ್ಪೆ ಏನೆ ಗಟ್ಟಿ ಹಾಕೊಂಡು ಚಪ್ಪೆ ಏನೆ ತೋಜವೇನು ಬೊಕ್ಕ ಮದ್ಮಲೆಗೆ ಬೆಸ್ಟ್ ಒಂದು ಸಿಗರು ಒಂದು ಓಲ್ಡ್ ಟ್ರೆಡಿಷನಲ್ ಮೆಥಡ್ ಏನು ಮಲ್ದೀನಿ ಬೊಕ್ಕ ನಿಕ್ಕೊಂಜಿ ಸ್ನಾನ ಚೂರ್ಣಲು ತೋಜವೆ ನಾಯಿ ಕಾಪುಂಡು ತುಲಿ ಇಂಚಾಂಡು ಒಂದು ಚಪ್ಪೆ ಏನೆ ತೋಜವೆ ನಾನು ಇಂಚ ನಿಪ್ಪಾಡು ಒಂಜಿ 15 ಮಿನಿಟ್ ಬೊಕ್ಕ ಕೂಲ್ ಡೌನ್ ಆವಾಡು ಕೂಲ್ ಡೌನ್ ಆಯಿನೇ ಗಟ್ಟಿ ಹಾಕೊಂಡು ಒಂದು ನಿಗಲಿಗೆ ಫ್ರಿಜ್ ಹಿಡ್ದು ಬೊಕ್ಕ ಗಟ್ಟಿ ಆಂಡ ಸಪೋಸು ನಿಗುಲ್ ದಿನಾಲೈಕ್ ತಾರೆದ ಪೇರ್ ಮಿಕ್ಸ್ ಮಲ್ತದ ಮಿಲ್ಕ್ನು ಮೋನೆಗೆ ಪಾಡೋಂಡ ಅಂಡ್ ತಾರೆದ ಪೇರನ್ನು ಮಿಕ್ಸ್ ಮಲ್ತು ಮೋನೆ ಒಂಜಿ ತಿಂಗಳು ಪಾಡ್ಲೆ ರಿಸಲ್ಟ್ ಬರ್ಕೊಂಡು ಒಕ್ಕ ತೂಕ ಪಜ್ಜಿ ಕೊಂಬು ಬೊಡ್ಚಿ ಪಜ್ಜಿ ಕೊಂಬು ಪಾಂಡ ಜಮ್ಸ್ ಉಪ್ಪುಂಡು ಎಡ್ಡೆತ್ತು ಘಾಟ್ ಉಪ್ಪುಂಡು ಖಾರ ಉಪ್ಪುಂಡು ಅವತ್ತು ಎಡ್ಡೆತ್ತು ಇತ್ತೆ ಒಂದು ಇಂಚೆನೆ ದೀಪೆ ಚಪ್ಪೆ ಬೊಕ್ಕ ತೋಜವೆ ಇತ್ತೆ ಒಂದು ಲಾಸ್ಟ್ಗೆ ಚಪ್ಪೆನೇ ಇಂಚ ಆತಂಡು ಕೂಲ್ ಡೌನ್ ಆಯ್ನೆ ನರಿಶ್ಮೆಂಟ್ ಉಂಡು ಸ್ಮೂತ್ನೆಸ್ ಉಂಡು ಫೇಸ್ ಪ್ಯಾಕ್ ಟ್ರೈ ಮಾಡ್ಲಿ ಏರ್ಲ ಪಾಡೋಲಿ ನೆಕ್ಕೊಂತೆ ಬೋಡಾಂಡ ಕಡಲೆ ಇಟ್ಟು ಯಾನ್ ಮಲ್ದಿನ ಫೇಸ್ ಪ್ಯಾಕ್ ನಿಗಲಿ ಇಷ್ಟ ಒಂದೇನುವೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೆರೆಗ್ಲ ಶೇರ್ ಮಲ್ಪ್ಲೆ ಮಾತ ಪಂಜೋಕ್ಲೆಗ್ಲ ಹೆಲ್ಪ್ ಆವಾಡು ಅಂಚೆನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪ್ಲೆ ಬೊಕ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಥ್ಯಾಂಕ್ ಯು ಎಡ್ಡೆ